Hello friends, Annapurna ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಮೂಲ್ಯನು ಬಚ್ಚಂಗಾಯಿ ಜ್ಯೂಸ್ ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಮಗೆ ಮೈಪ್ ಮಲ್ಪುನ ತೂಲೆನಿಗ್ಲು. ಈ ಲಾಕ್ಡೌನ್ ಸ್ಕೂಲ್ ಅಂತ ಇಜ್ಜಿ ಜೋಕುಲು ಎನ್ನ ಮಗೆ ಮೂಲು ಮೈಪ್ ಮಲ್ತೊಂದುಲ್ಲೆ. ತುಲೆ ಫ್ರೆಂಡ್ಸ್, ಎನ್ನ ಮಲ್ಲ ಮಗೆ ಒಂದೆ ಮೆನುಬ್ದರ್ ಪ್ರಣಯ್. ಇತ್ತೆ ಲಾಕ್ಡೌನ್ ಸ್ಕೂಲ್ ಇಜ್ಜಿ ಒಂದು ಸ್ಟಡಿ ಮಲ್ಪುನ ಬೊಕ ತುಲೆ ಮುಲ್ಪ ಆಯೆ ಮೈಪ್ ಮಲ್ತೊಂದುಲ್ಲೆ. ಮಸ್ತ್ ನೀಟ್ ಆದ್ ಒಂಜಿ ಮೈಪ್ ಮಲ್ತೊಂದುಲ್ಲೆ. ಅವು ಎಂಚ ಮಲ್ತೊಂದುಲ್ಲೆ ನಿಕ್ಲೆ ತೂಲೆ. ಖಂಡಿತ ನಿಕುಲು ಎನ್ನ ಮಗನ ಈ ಒಂಜಿ ಶ್ರಮಕ್ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ. ತುಲೆ ಫ್ರೆಂಡ್ಸ್, ಏತ್ ನೀಟ್ ಆದ್ ಒಂಜಿ ಮೈಪುನು ಮಲ್ತೊಂದುಲ್ಲೆ. ಈತ್ ಮೈಪ್ ಮಲ್ತೆ ಆಲ್ರೆಡಿ. ಅಂಚ ಒಂಜೇ ದಿನ ಮಲ್ತಿಜ ಮಾತ್ರ, ರಡ್ಡ್ ದಿನ ಒಂತೆ ಮಲ್ತೆ, ಕೋಡೆ ಒಂತೆ ಮಲ್ತೆ ಬೊಕ್ಕ ನೀಟಾದ್ ಕ್ಲೀನ್ ಮಲ್ತುದೆ ಮೈಪ್ ಮಾತ್ರ. ಮಲ್ಪುನ ತುಲೆ ಮೈಪುನು. ಆಯೆ ಒಂಜಿ ಫೋರ್ಕ್ ನೈಫ್ದ ಪತೊಂದು ಮಲ್ತೊಂದುಲ್ಲೆ. ಚಾಕು ಕತ್ತಿ ಕೊರಿಯರೆ ಎಂಕ್ಲ ಪೋಡಿಗೆ ಆಪುಂಡು. ಅಂಚ ಆಯೆ ಫೋರ್ಕ್ ನೈಫ್ದ ಈತ್ ಮಲ್ತೆ ತುಲೆ. ಏತ್ ನೀಟಾದ್ ಕ್ಲೀನ್ ಆದ್ ಮೈಪ್ ಮಲ್ತುದೆ ತುಲೆ. ತುಲೆ ನೀಟಾದ್ ಶೋಕ್ ಮಲ್ತುದೆ ಮೈಪು. ಮಲ್ಲಕುಲು ಎಂಚ ಮಲ್ಪುವೆರ ಅಂಚನೆ ಮಲ್ತುದೆ. ಎನ್ನ ಮಗನ ಈ ಶ್ರಮಕ್ ಒಂಜಿ ನಿಕುಲು ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ಅಂಚ ಮಾತಾ ಜನಕುಲ ಶೇರ್ ಮಲ್ಪುಲೆ. ತುಲೆ ಹಾಯ್ ಪನೊಂದುಲ್ಲೆ ಪೂರಕ್ಲೆಲ. ಇಂಚನೆ ಆಯೆ ಪೂರ ಮೈಪು ಮಲ್ತುದು ಬೊಕ ಯಾನ್ ಒಂಜಿ ಸೋಡಿ ಮಲ್ತಿನ ನಿಕ್ಲೆಗ್ ತೋಜಪಾವೆ. ಇಂಚ ಫುಲ್ ಮೈಪ್ ಮಲ್ಪುನ ತೋಜುನ ವಿಡಿಯೋ ಮಸ್ತ್ ಲಾಂಗ್ ಆಪುಂಡು. ಐಕ್ ಯಾನ್ ಅರ್ಧೊಡು ಕಟ್ ಮಲ್ತುದಿತ್ತೆ. ಫುಲ್ ಸೋಡ್ತುಲೆ ಒಂಜಿ ಸೋಡಿ ಮೈಪು ಮಲ್ತೆ. ತುಲೆ ಏತ್ ನೀಟ್ ಆದ್ ಕ್ಲೀನ್ ಆದ್ ಮಲ್ತೆ. ಮಾತ್ರ ಮೈಪು ಕಟ್ಟಿನಿ ಯಾನ್ ಆಯೆ ಕಟ್ಟಿರೆ ಬಲ್ಲಡ್ ಆಯಿಜಿ, ಅಂಚ ಯಾನ್ ಕಟ್ಟುದು ಕೊರ್ಯೆ. ತುಲೆ ಇತ್ತೆ ಏತ್ ಮೈಪುನು ಕ್ಲೀನ್ ಆದ್ ಮಲ್ತ್ ತೋಜೊಂದುಲ್ಲೆ. ಏತ್ ಶೋಕು ಮಲ್ತುದೆ ತುಲೆ. ಈ ಬಾಲೆದ ಒಂಜಿ ಶ್ರಮಕ್ ನಿಕುಲು ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ. ಅಂಚನೆ ನಮ್ಮ ಮೂಲೊಂಜಿ ಬಚ್ಚಂಗಾಯಿಡ್ ಜ್ಯೂಸ್ ಮಲ್ಪುಗ. ಬಚ್ಚಂಗಾಯಿ ತುಲೆ ಯಾನ್ ಒಂಜಿ ಅರ್ಧ ಬಚ್ಚ ಇಡೀ ಬಚ್ಚಂಗಾಯಿಡ್ ಕಾಲು ವಾಸಿ ಬಚ್ಚಂಗಾಯಿ ದೆತ್ತೊಂದೆ. ಅವೆನ್ ಮೂರ್ದು ಐತ ಇಂಚ ಬಿತ್ತ್ ಪೂರ ದೆತ್ತೊನ್ವೆ. ತುಲೆ ಇತ್ತೆ ಮಸ್ತ್ ಶೆಕೆ ಉಂಡು. ಈ ಟೈಮ್ಡ್ ನಮ ಜ್ಯೂಸ್ ಪೂರ ಪರಿಯರೆ ಖುಷಿ ಆಪುಂಡು. ಅಂಚ ನಮ್ಮ ಬಚ್ಚಂಗಾಯಿ ಜ್ಯೂಸ್ ಇಲ್ಲಲೆ ಮಲ್ತ್ ಪರ್ಕ. ತುಲೆ ಫಸ್ಟ್ ಉಂದೆನ್ ಪೂರ ಐತ ಬಿತ್ತ್ ದೆತ್ತುದು ಉಂದು ಇಂಚ ಐತ ಕಟ್ ಮಲ್ತೊಂಬೆ ಯಾನ್ ಬಚ್ಚಂಗಾಯಿನ್. ಐತ ನಮಕ್ ಅಡಿತ ಕವರ್ ಬೊಡ್ಚಿ ಐತ ಓಡ್ ದೆಪ್ಪುಗ ಬಚ್ಚಂಗಾಯಿದ ಖಾಲಿ ಬಚ್ಚಂಗಾಯಿನ್ ದೆತ್ತುದು ದೀವೊನ್ಗ. ಫಸ್ಟ್ ನಮ ಬಿತ್ತ್ ಪೂರ ದೆಪ್ಪೊಡು. ಬಿತ್ತ್ ದೆತ್ತುದು ನಮ ಇತ್ತೆ ಅವೆನ್ ಓಡುರ್ದು ಬಚ್ಚಂಗಾಯಿನ್ ಮಾತ್ರ ದೆತ್ತೊಂದುಲ್ಲ. ತುಲೆ ಫ್ರೆಂಡ್ಸ್, ಉಂದು ಓಡುಲ ದಕ್ಕೊಡುಂದಿಜಿ, ಓಡ್ದಲ ಒಂಜಿ ಸುಕ್ಕ ಬಾರಿ ಶೋಕ ಆಪುಂಡು ಬಚ್ಚಂಗಾಯಿದ. ಇತ್ತೆ ಉಂದೆನ್ ಇಂಚ ಕಟ್ ಮಲ್ತ್ ನಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದ್ ಗ್ರೈಂಡ್ ಮಲ್ಪೊಡು. ಇತ್ತೆ ಇತ್ತೆ ಕೊರೋನಾದ ಟೈಮ್ ಉಂದು ಪೂರ ಪಂಡ ಶೀತ ತೆಮ್ಮ ಆಪುಂಡು ಪನ್ಪುಂಡ ಐಕ್ಲ ಯಾನೊಂಜಿ ತುಲೆ ನೆಕ್ಕ್ ದಾದ ಪಾಡೊಡು ಈ ಬಚ್ಚಂಗಾಯಿ ಜ್ಯೂಸುಗು ಅವೆನ್ ಅವಾಯ್ಡ್ ಮಲ್ಪರೆಗ್ಲ ಪನ್ಪೆ. ಮೂಲು ತುಲೆ ಇತ್ತೆ ಪೂರ ಕಟ್ ಮಲ್ತುದು ಒಂಜಿ ಮಿಕ್ಸಿ ಜಾರ್ಗ್ ಯಾನ್ ಪಾಡೊಂಡು ತುಲೆ. ಇಂಚನೆ ಸ್ಲೈಸ್ ಮಲ್ತುದು ಪಾಡ್ಲೆ. ನೆಟ್ ನಮಕ್ ಆರಾಮೊಡೊಂಜಿ ಮೂಜಿ ಗ್ಲಾಸ್ ಫುಲ್ ಮೂಜಿ ಗ್ಲಾಸ್ ಜ್ಯೂಸ್ ಆಪುಂಡು. ಯಾನ್ ಕಾಲ್ ವಾಸಿ ಬಚ್ಚಂಗಾಯಿ ದೆತ್ತೊಂದುನ. ಕಾಲ್ ವಾಸಿ ಬಚ್ಚಂಗಾಯಿ ನಮಕ್ ಮೂಜಿ ಗ್ಲಾಸ್ ಜ್ಯೂಸ್ ಆಪುಂಡು. ಇತ್ತೆ ತುಲೆ ಯಾನ್ ಮೂಲು ಐಸ್ ಕ್ಯೂಬ್ ದೆತ್ತೊಂದೆ. ಐಸ್ ಕ್ಯೂಬ್ಲ ಅವೇ ಬಚ್ಚಂಗಾಯಿ ಪಾಡ್ದ್ ಯಾನ್ ಗ್ರೈಂಡ್ ಮಲ್ಪುವೆ. ತುಲೆ ಉಂದು ಐಸ್ ಕ್ಯೂಬ್ ಪಾಡ್ಯೆ. ಬೊಕ್ಕ ಇತ್ತೆ ಚೂರು ನೆಕ್ಕ್ ಸಕ್ಕರೆ ಪಾಡೊಡು. ನಮಕ್ ಏತ್ ಚೀಪೆ ಬೋಡು ಆತ್. ಯಾನೊಂಜಿ ಎನ್ಮ ಸ್ಪೂನ್ ದಾತ್ ಸಕ್ಕರೆ ನೆಕ್ಕ್ ಪಾಡ್ಯೆ. ಇತ್ತನೆ ಪಾಂಡ ನಮಕ್ ಅವು ಐತೊಟ್ಟಿಗೆ ಗ್ರೈಂಡ್ ಆಪುಂಡು. ಅಂಚ ನಮಕ್ ಬೊಕ್ಕ ಪಾಂಡ ಅವು ಕಲಡ್ಡುಜಿ. ಅಂಚ ಕಲಡರೆ ಮಸ್ತ್ ಟೈಮ್ ದೆತ್ತೊಂಬುಂಡು. ಐಕ್ ಇತ್ತನೆ ಪಾಡ್ದು ಬುಡ್ನಿ ಯಾನ್. ಪೊಡಿ ಸಕ್ಕರೆ ಇತ್ತಂಡ ಬೊಕ್ಕಲ ಪಾಡೊಲಿ. ಇತ್ತೆ ನಮ ತುಲೆ ಉಂದೆನ್ ಗ್ರೈಂಡ್ ಮಲ್ತ್ ಕೊನರ್ಕ. ತುಲೆ ಯಾನಿಂಚ ಫೈನ್ ಆದ್ ಗ್ರೈಂಡ್ ಮಲ್ತ್ ಕೊನತ್ತೆ. ಇತ್ತೆ ನಮ ಒಂಜಿ ತೋಪುಗು ಉಂದೆನ್ ಪಾಡ್ಕ ತುಲೆ. ಇತ್ತೆ ಒಂಜಿ ತೋಪು ಪಾಡ್ಯೆ ಯಾನ್. ಇತ್ತೆ ಅವು ದಪ್ಪ ಉಂಡು ಜ್ಯೂಸ್ ಅಂಚ ನಮ ಒಂತೆ ನೀರ್ ಪಾಡ್ಗ ಐಕ್. ಒಂಜಿ ಗ್ಲಾಸ್ ಫುಲ್ಲ್ ನೀರ್ ಪಾಡ್ಯೆ ಯಾನ್. ಇತ್ತೆ ತೂಲೆ ನೆಕ್ಕ್ ಯಾನ್ ಮೂಲೊಂಜಿ 10 ಎಡ್ಡೆ ಮುಂಚಿ ದೆತ್ತೊಂದೆ 10 12 ಉಂದೆನ್ ಚೂರು ಗುದ್ದುದು ಕೊನೊಡು. ಮಿಕ್ಸಿ ಪಾಡ್ನ ಬೊರ್ಚಿ ಖಾಲಿ ಒಂಚೂರು ಗುದ್ದುದು ನೆಕ್ಕ್ ಪಾಡ್ಲೆ. ಅವು ಟೇಸ್ಟ್ ಲ ಲಾಯ್ಕ್ ಆಪುಂಡು ಪರಿಯರೆ ಬೊಕ ತೆಮ್ಮ ಅಂಚ ಪೂರ ಆಪುಂಡಲ ಉಂದು ಎಡ್ಡೆ ಮುಂಚಿ ನಮಕ್ ತಡೆ ಉಂಡು ಐಟ್. ಹೆಲ್ತ್ ಗ್ಲ ಎಡ್ಡೆ ಬೊಕ ಒಂಜಿ ಈ ಶೆಕೆತ ಟೈಮ್ ಗ್ ಪರಿಯರೆಲ ಖುಷಿ ಆಪುಂಡು. ತೂಯರತ ಫ್ರೆಂಡ್ ಏತ್ ಸುಲಭ ನಮಕ್ ಇಲ್ಲಲೆ ಬಚ್ಚಾಂಗ್ ಜ್ಯೂಸ್ ಮಲ್ಪುನಂದ್. ಖಂಡಿತ ಒರ ಟ್ರೈ ಮಲ್ಪುಲೆ ಟ್ರೈ ಮಲ್ತ್ ಎಂಚಾತುಂಡುಂದು ಎಂಕ್ ಪನಿಯರೆ ಮರಪೊಡ್ಚಿ. ತೂಲೆ ಏತ್ ಶೋಕು ತೋಜುಂಡು. ನಿಕ್ಲ್ನ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆಲ ಎಂಕ್ ಮರಪೊಡ್ಚಿ. ಇಂಚನೆ ನಮ್ಮ ಜ್ಯೂಸ್ ಮಿತ್ತ್ ಫೇಸ್ ಐತ ಉಂತುಂಡು. ತೂವನಗನೆ ಖುಷಿ ಆಪುಂಡು. ಇತ್ತೆ ಈ ದೊಂಬುದ ಟೈಮ್ ಡ್ ತಿಕ್ಕುಂಡ ಮಸ್ತ್ ಒಂಜಿ ಖುಷಿ ಆಪುಂಡು ನಮಕ್ ಪರಿಯರೆಗ್. ಅಪಂಡ ದಾಯೆಗ್ ತಡ ನಿಕುಲು ಖಂಡಿತ ಒರ ಟ್ರೈ ಮಲ್ಪುಲೆ ಬೊಕ ಎಂಚಾತುಂಡುಂದು ಎಂಕ್ ಪನಿಯರೆ ಮರಪೊಡ್ಚಿ. ನಿಕ್ಲ್ನ ಒಂಜಿ ಲೈಕ್ ಕಮೆಂಟ್ ಎಂಕ್ ಮಸ್ತ್ ಪ್ರೋತ್ಸಾಹ ಕೊರ್ಪುಂಡು. ನಿಕ್ಲೆ ಮಾತೆರೆಗ್ಲ ಎನ್ನ ಈ ವಿಡಿಯೋ ತೂಯಿನೈಕ್ ಧನ್ಯವಾದ.